ಸೊಲ್ಮೇಲು ಇನ್ನು ಕಾಂಡೆನೆ ಆನ್ಲೈನ್ ನಮಗೆಲ್ಲ ಸುದತ್ತ ಹಂಚಿ ಬತ್ತನ ದಯ ಬಂದ ಮುರಂದ ಕೊಂತ ಬರ್ಸಾರ್ಪಿನತ್ತ ಅಂಚ ನೀರು ಏತುಂಡು ತುಕ್ಕ ಸುದೆಟ್ಟು ಇಪ್ಪದು ಸುದೆಟ್ಟು ನೀರು ಜಾಸ್ತಿ ಪಕ್ಕ ಬರ್ಪುಜಿ ದಯ ಪಂಡ ಮಿಟ್ಟುಡು ಪೂರ ಮಲಮಲ್ಲ ಗುಂಡಿಲುಲ್ಲ ಅವು ದಿಂಜಂದಂಜಿ ತೀರ್ತು ನೀರು ಬರ್ಪುಜಿ ನಮ್ಮನಂಚಿ ತೂಕ ಏತು ಬತ್ತಲು ತೂಕ ಮುರನೇರು ವೀಡಿಯೋ ಮಲ್ಪನಾಗ ಇತ್ತಜಿ ನೀರು ಒಂತೆ ಬೈದನ್ ತೂಜು ನೀರು ತೂಕ ಮುರನಿತ್ತನಾತೆ ಉಂಡು ಜಾಸ್ತಿ ಇಜ್ಜಿ ಈ ಕಾಂಡೆನೆ ಮೋಡ ಉಂಡು ಫುಲ್ಲು ಇಂಚ ಉಂಡು ಬೊಲ್ದು ಮೋಡ ಒಂಜಿ ಪಾದೆದ ಡೇಟ್ ನೀರುಂಡು ತೋಜುಂಡು ಎತ್ತು ಶೋಕುಂಡು ಕ್ಲೀನ್ ಉಂಡು ಕಪ್ಪೆಲು ಪೂರ ನೂರ್ದು ಕುಲು ಆಯ್ತು ಲೈಟ್ ಕುಲುದ ತೋಜಿಚಿ ಶೋಕುಂಡು ತಲೆ ಕಂಗದಾಗಿ ದಕ್ಕಲ್ತಲೆ ಮನೆಯಲ್ಲದ ಬೊಲ್ಲಗ ಬರ್ಕೊಂಡತ್ತ ತೋಟ ಆಡಿದ್ದು ಬೊಲ್ಲೋಡು ಬರ್ಪುನ ಮುಂಚೆ ಬರ್ತದೆ ಸ್ವಲ್ಪ ಉಂತುದಿತ್ತಂಡ ಬೊಕ್ಕ ಕೊಡ್ಡಿದ್ದು ಗಿಡ ಹಾಕುಂಟು ಒಂಜಿ ಕಲ್ಲು ತುಲಿ ಎತ್ತರಡು ಉಂಡು ತುಲಿ ಒಂಜಿ ಪಾದ ಮಲ್ಲ ಒಂಜಿ ಪಾದದ ಮಿತ್ತು ಅವು ಒಂಜಿ ಪಾದ ಸರ್ತ ಉಂಡು ತುಲಿ ಎಂಕಲ್ನ ಈ ಸುದೆಟ್ಟು ಕಲ್ಲು ಜಾಸ್ತಿ ಏನು ಮುರಲ್ರ ಪಂಡೆ ಮುರನೆಂತ ನೀರಿತ್ತಂಡ ಅಂಚದಾತ ಗೊತ್ತಾಯ್ತು ಇಂತುಲೆ ಕಲ್ಲೇ ಫುಲ್ಲು ಒಂದೊಂದು ಕಲ್ಲಿನ ತೂನ ಪೋಡಿಗೆ ಹಾಕೋಣ ಅಂತಲೇ ಒಂತೆ ನೀರಿಪ್ಪನ ಪೂರ ಖಾಲಿ ಆದ ಆಜಿತ್ತು ಅಂಚೆ ಮುಟ್ಟಡೀಕ ಫುಲ್ಲು ಇತ್ತೆ ಮಾತ್ರ ಇಂಚ ಬರ್ಪುನ ಮರೆಲಡು ಮಂತ ಬರ್ಪುಜ ಕಾರು ಜಾರಣ ಬಾರಿ ಡೇಂಜರ್ ಪ್ಲೇಸ್ಲು ನಾನೇ ಪೋಡಿಗೆ ಹಾಕೊಂಡು ಕಲ್ಲು ಅದೇ ನಾನು ಕೊಡತ್ ಮುರಂದ ವೀಡಿಯೋ ನೀನು ಕಂಟಿನ್ಯೂ ಮಲ್ತಂದಲ್ಲ ಅವನಿ ಬರ್ಸ ಬತ್ತಿತ್ತು ಜೊತೆ ನಿಂತಲೆ ಬರ್ಸ ಬತ್ತಂಡು ಎಂಕಲ ಗಮ್ಮತ್ತು ಸುದೆಟ್ಟು ನೀರ್ತಲೆ ನನ್ನ ಮಗಕ್ಕೆ ಮಸ್ತ್ ಖುಷಿ ಆಯ್ತು ನೀರು ತೂದು ಜೋಕ್ಲಿಗೆ ನೀರು ಪಂಡಂಚೆ ಹೋಗ್ನ ಎಂಕಲ ಊರಿಗೂ ಬೊಲ್ಲ ಬರ್ಸವ ಇದನ್ನು ತುಲೆ ಅಲ್ಪ ಮುರನಿ ಕಲ್ಲು ತೋಜಂತುಂಡತ ಫುಲ್ಲು ತೋಜಂತು ಈ ಕಲ್ಲು ಫುಲ್ಲು ಮುರ್ಕೋದುಂಡು ನಟ ಪೂರ ನೀರು ಎತ್ತುಜಿ ಮುರಾನಿ ನಟ ಪೂರ ನೀರು ಎತ್ತುಜಿ అంటే ಮಂತ ನೀರು ಎತ್ತಿತ್ತಲೆ ಏತು ಜಾಸ್ತಿ ಉಂಡಿನಿ ನೀರು ಕೋಡೆತ್ತು ಮುರನಿ ಬನ್ನಾಗಲ್ಲ ಇತ್ತಜಿ ಬರ್ಸಾಜಿ ಕೋಡೆದ ಬರ್ಸಾಗೆ ಈತ ನೀರು ಬತ್ತಿನ ಜೋರು ಬರ್ಸ ಬತ್ತಿತ್ತಿನ ಕೋಡೆ ರಾತ್ರಿ ಫುಲ್ಲು ಬರ್ಸನೆ ಸಾಧಾರಣ ಪುಟ್ಟು ಮುಟ್ಟವರು ಮಾಂಟ ಮುಟ್ಟವ ಬೈದು ನಾನು ನೀರು ಕ್ಲೀನ್ ಇಜ್ಜಿ ನಾನು ಕ್ಲೀನ್ ಆವಡು ದಯಪಂಡ ಅಲ್ಪ ಮತ್ತು ಕೆಲವು ಗುಂಡಿಲೆಡು ಉಂಟು ನೀರು ಗಲೀಜು ನೀರು ಪುರೆತ್ತು ನಾವು ಫುಲ್ಲು ತಿರ್ತು ಹೋದು ಕ್ಲೀನ್ ಆವಡು ನನ್ನ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರ ಇಗಲಿದ್ದಾವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.